ಹಲೋ, ಹಾಯ್, ಏನು ಚೊಲ್ಲರ್ ಮತ? ಇನ್ನೇನು ದಾದ ಗೊತ್ತಾನೆ ಬಿದ್ದಾನೆ. ಇನ್ನೊಂದು ದೋಸೆ ಮಂತೊಂದಿಲ್ಲ. ದೋಸೆ ಕಡೆದು ಮಂತು ಯಾನ್ ಬಂದ ಕನಪ್ಪ ರೆಡಿ ಬಂದ ಕನಪ್ಪ ಅದು ದೋಸೆ ಮೈತೊಂದಿಲ್ಲ. ಇಟ್ಲಿಗೆ ದಾನೆ ಮನ್ಪೆರೆ ದಾನೆ ಅಂಗಡಿದ್ದೆ ಕನವಡ ಅನ್ನೋದು. ಅಂಡ ಎಂಜ ಗೊತ್ತದ, ಅಂಗಡಿ ಇರ್ತ ಕನ್ನ ಪ್ರಶ್ನೆ ಇತ್ತು. ಎಂಕ್ಲೆಗ್ ಎಂಕ್ಲೆಲ್ಲ ತಿಂತೀನಿ. ಎಂಕ್ಲೆ ಡೇಜನ ಒಂಜಿ ದಾದ ತಿಂಡ ತಿನ್ಪ, ಚೂರು ಚೂರು ತಿನ್ಪ, ಒಂಜಿ ರಡ್ಡ್ ಅಂಚ ತಿನ್ಪ. ಬೊಕ್ಕ ಬಾಕಿದ ಇಂಚ ಬಂತ್ರಲ್ಲ, ಎಂಕ್ಲೆಗ್ ಇಂಚ ಕನತ್ತನಲ್ಲ ಮಸ್ತ್ ಹೆಲ್ಪ್ ಆಪುಂಡು. ದಯ ಪಂಡ ಎಂಕ್ಲ ಒಂಜಿ ಮೂಜಿ ಅಂಚ ಪೂರ ಮಂತದ್ದು ತಿಂಡ್ರೆ ಆಪುಂಡು. ದೋಸೆ ಬಂತದ್ದು ರಡ್ಡ್ ರಡ್ಡ್ ದೋಸೆ ಮೈತದೆ. ದಾಲ ಆಪುಜಿ, ಮಸ್ತ್ ಎಡ್ಡುಂಡು ಮಾತ್ರ. ನೋದ್ರೆ ಬಂದ ಮಸ್ತ್ ದೋಸೆ. ಇದು ಇಡ್ಲಿ ಪಂಡ ಎಂಕ್ ಆತೆ ಕಾತೆ ಅಂದ್ ಆಪುಂಡು. ದಾದನ ಎಂಕ್ ಇಷ್ಟ ಆಯ್ಜಿ ಮನೆ ಮಂತನ. ಆಂಡ ದೋಸೆ ಮನ್ಪೆರೆ ಮಸ್ತ್ ಎಡ್ಡೆ ಆಪುಂಡು. ಬೊಕ ನಿನ್ನ ಬಂದಲ ತೋಲಿ ಎಂಚ ಉಂಟು. ಮಸ್ತ್ ಶೋಕು ಉಂಡು, ಎಡ್ಡೆ ಉಂಡು. ದಾಲ ಅಂದೂರು ಬಾಂಬು ಇಪ್ಪುಜಿ. ಒಂಚೂರು ಉಪ್ಪು ಪಾಡ್ದು ಮೈತನಾಂಡ್ ಬಾರಿ ಸೋಕುಂಡು. ಬಂದ ಎಡ್ಡೆ ಉಂಡು ಮಸ್ತ್. ಉಂದು ಕಾವೊಲ್ಲಂಚನೆ ಯಾನ್ ನಾನ್ ಸ್ಟಿಕ್ ದುಂಬು ನಾನ್ ಸ್ಟಿಕ್ ದೆತೊಂದು ಮಂತೊಂತುನಿ. ಆಂಡ ಇತ್ತೆ ಕರ್ಬದ ಕಾವೊಲು ದೆತೊಂದು. ಉಂದು ಮಾತ ನಮಕ್ ನಾನ್ ಸ್ಟಿಕ್ ಏತ್ ಪಂಡಲ ಆತೆ. ಐನ ಅಂದು ಪೂರ ಬೊಕ್ಕ ಬೊಕ್ಕ ಅನಗ ಚೋಲಿ ಪೋಪುನ ಅಂಚ ಪೂರ ಆಪುಂಡು. ಉಂದು ಪೂರ ಆಂಡ ಕರ್ಬದ ಕರ್ಬದ ದಾಲ ಆಪುಜಿ. ದಾಯೆ ಪಂಡ ನಿಜವಾದ್ ತೂಯೆರೆ ಪೋಂಡ ನಾನ್ ಸ್ಟಿಕ್ ದೆರ್ದ್ ಕರ್ಬದನೆ ನಮಕ್ ದೋಸೆ ಮೈತುನ, ನೀರ್ ದೋಸೆಲ ಅಂಚನೆ ಮಸ್ತ್ ರುಚಿ ಆಪುನಿ ಕರ್ಬದ ನೆಟ್. ಮಾತ್ರ ಫಸ್ಟ್ ಗೊರ ಮಾತ್ರ ಮೈಪುನ ನಂಕ್ ಉಂದು ಆಪುಜಿ, ಸರಿಯಾದ್ ಇಪ್ಪುಜಿ. ಪಂಡ ಒಂಥರ ದೊರಗ್ ದೊರಗ್ ಇಪ್ಪುಂಡು, ಬೊಕ ಲಕ್ಕುಜಿ. ಪೊಸತ್ ಕಾವಲಿಗ್ ದಾದ ಅನ್ಪುಂಡು ಗೊತ್ತುಂಡೆ? ಪೊಸತ್ ಕಾವಲಿ ನಮ ಕರ್ಬದ ಕನತ್ಂಡ ಐಟ್ ತೆಲಿ ಒಂಜಿ 3 ದಿನ, 4 ದಿನ, ಒಂಜಿ ವಾರನೆ, ಏತ್ ದಿನ ನಿಕುಲು ದೀಯರ ಆತೆ ಎಡ್ಡೆ. ಐಟ್ ಕುರಿಂಡ ತೆಲಿ ತೆಲಿ ದಪ್ಪ ತೆಲಿನ್ ಮೈತ್ದ್ ದೀದ್ ಬುಡೊಡು ಒಂಜಿ ವಾರ ಆತ್ಂಡ. ಐದು ಬೊಕ್ಕ ಐನ್ ದೆಕ್ಕ್ದ್ ಬಸಲೆದ ತಪ್ಪುನು ಪಿರ ತೆಲಿಟ್ ಪಾಡ್ದ್ ಕೊದ್ದಿಯವೊಡು ನಮ. ಕೆಲವೆರ್ ಬಸಲೆ ತಪ್ಪು ಪುರ್ಂಚಿದ ಐಟ್ ದೀಪೆರ್. ಆಂಡ ಒರ ಕೊದ್ದಿಯದ್ ದೀಂಡ ಬೊಕ್ಕಲ ಎಡ್ಡೆ, ಬೇಗ ಉಂದು ಆಪುಂಡು. ಕಾವಲಿ ಮಸ್ತ್ ನೈಸ್ಲ ಬರ್ಪುಂಡು, ಕಾವಲಿ ಉಂದು ಆಪುಂಡು. ಬಸಲೆ ತಪ್ಪುನು ಸರಿ ಪುರ್ಂಚಿದ್, ತೆಲಿಟ್ ಪುರ್ಂಚಿದ್, ಐನ್ ಒಂಚೂರು ಉಂದೆಟ್ ಪಿರ ಕೊದ್ದಿಯದ್, ಐನ್ ಬೊಕ್ಕ ಅಂಚನೆ ಪಿರ ದೀದ್ ಬುಡೊಡು ಒಂಜಿ ವಾರ. ಮಸ್ತ್ ಸೋಕು ಆಪುಂಡು ಕಾವಲಿ ಪಂಡ. ಬೊಕ್ಕ ಕಾವಲಿ ಕಾವಲಿ ದಾದ ಪಂಡ ನಮಕ್ ಅಂಚ ಕಾವಲಿ ನಮಕ್ ಅಂಚ ಸೋಕು ಮನ್ಪೊಲಿ. ಪಂಡ ಒಂಜಿ ರಡ್ಡ್ ವಾರ ಆಂಡಲ ಐನ್ ತೆಲಿ ಬೊಕ್ಕ ಬಸಲ್ ತಪ್ಪು ಪೂರ ಪಾಡ್ದ್ ಐನ್ ಮಲ್ತ್ಂಡ ಮಸ್ತ್ ಎಡ್ಡೆ ಆಪುಂಡು. ಕಾವಲಿ ನಮಕ್ ಲಕ್ಕುಂಡು. ಬೊಕ್ಕ ದಾದ ಪಂಡ ನಮ ದೋಸೆ ಮಂತ್ ಕೆಲವೆರ್ ಪನ್ಪೆರ್, ಇಜ್ಜಿ ಕಾವಲಿ ಆಲ್ ಆಪುಂಡು, ಬೊಕ್ಕ ಲಕ್ಕುಜಿ, ಅಂಚ ಇಂಚ ಅಂದ್. ಲಕ್ಕುಂಡು. ದಾದ ಪಂಡ ನಮ ದಾದ ಮನ್ಪ, ಈ ದೋಸೆ ಮೈತ್ದ್ ದೆಕ್ಕ್ದ್ ಕ್ಲೀನ್ ಮಂತ್ ದೀಪ ಅಂಚ ಮನ್ಪೆರೆ. ನಮ ದೆಕ್ಕ್ದಯಕ ಪಿರೈಕ್ ಎಣ್ಣೆ ಪೂಜಿದ್, ಫುಲ್ ಎಣ್ಣೆ ಪೂಜಿದ್ ದೀವೊಡು. ನಮ ಏತ್ ಒಂಜಿ ವಾರ ಮೈತಿಜ್ಜಿಂಡಲ ತೊಂದರೆ, ದೋಸೆ ಮಂತಿಜ್ಜಿಂಡ ಮಲ್ಲೆಜಿ. ಆ ಎಣ್ಣೆದಂದು ಮಸ್ತ್ ಉಂದು ಆಪುಂಡು. ನಮ ಐನೆ ನುಂಗೆರೆ ಬುಡ್ದು ಅಡೆಗೆಂದು ಮಂತುಂಡ ಕಾವಲಿ ಆಲ್ ಆಪುಂಡು, ಕಾವಲಿ ಲಕ್ಕುನಿ ಇಜ್ಜಿ. ಬೊಕ್ಕೊಂಜಿ ದಾದ ಪಂಡ ನಮ ದೋಸೆ ಮನ್ಪುನ ಕಾವಲ್ಡ್ ಚಪಾತಿ ಕಾಯ್ಪೆರೆ ಬಲ್ಲಿ. ಚಪಾತಿ ಕಾಯ್ತನಲ ಅಂಚನೆ ಬೊಕ್ಕ ವಾ ಅಂದು ಮಂತ್ರ ನಮಕ್ ದೋಸೆ ಲಕ್ಕುನಿ ಇಜ್ಜಿ. ಚಪಾತಿ ಕಾಯ್ತನಲ ಏಪಲ ಮಂಚನೆ ಮನ್ಪುನ ದೋಸೆ ಮನ್ಪುನ ನಮ ಏತ್ ದೋಸೆದ ಮಾತ್ರ ಒಂದು ಮನ್ಪೊಡು, ಓ ಮನ್ಪೊಡು, ಅವು ಮಾತ್ರ ಮನ್ಪೊಡು. ಚಪಾತಿ ಬೊಕ್ಕ ಈ ಸಜ್ಜಿಗೆ ರೊಟ್ಟಿ, ಸಜ್ಜಿಗೆ ರೊಟ್ಟಿಲ ಆಂಡ ನೀರುಳ್ಳಿ ಪೂರ ಪಾಡ್ದು ಮಂತನಲ. ಆಂಡಲ ನಮಕ್ ನೀರ್ ದೋಸೆ ಪೂರ ಮೈಪುನಗ ವಾಲ್ ಆಪುಂಡು. ಐಕ್ ಪಂಡದು ಬೇತೆ ನಾನ್ ಸ್ಟಿಕ್ ಅಂಚನೆ ಅದು ಮಂತುದು ಉಂದು ಮನ್ಪೊಲಿ. ಈ ಚಪಾತಿ ಕಾಯ್ಪೆರ್ಲ ಅಂಚನೆ. ಯಾನ್ ಚಪಾತಿ ಕಾಯ್ಪೆರೆ ನಾನ್ ಸ್ಟಿಕ್ ಅಂಚ ಐನೇ ಯೂಸ್ ಮನ್ಪುನಿ, ಇಂದೇನ್ ಯೂಸ್ ಮನ್ಪುನಿ. ಯಾನ್ ನೀರ್ ದೋಸೆಲ ಇಂಚ ದಪ್ಪ ದೋಸೆ ಮನ್ಪೆರೆ ಮಾತ್ರ ಈ ಕಾವಲಿ ಯೂಸ್ ಮನ್ಪುನಿ. ಯಾನ್ ಇಲ್ಲಂದು ಮನ್ಪುಜಿ. ದಾಯೆ ಪಂಡ ಯಾನ್ ದುಂಬುಲ ಅಂಚನೆ ಮಸ್ತ್ ಏತ್ ನಾನ್ ಸ್ಟಿಕ್ ದುಂಬು ಕಾವಲಿ ಮೈತೊಂತೀನಿ. ಆಂಡ ದಾದನೆ ಬರ್ ಒಂತೆ ಸಮಯ ಪೋದನ್ನೆ ಒಂಥರ ಐನ ನಡು ಮಾತ್ರ ಒಂಥರ ಒಂದು ಬೊಲ್ದಾದ್ ಉಂದು ಆದ್ ಪೋಪುಂಡು, ಆಲ್ ಆಪುಂಡು. ಏತ್ ನಾನ್ ಸ್ಟಿಕ್ ನಮ ಕನತ್ಂಡಲ, ಏತ್ ಜಾಗ್ರತೆ ಮಂತುಂಡಲ ಆತೆ ಉಂದು ಆಪುಂಡು. ನಮತ್ ಈ ಕರ್ಬದ ತುಲಂದಿ ಅಂತ ಕಂತುದು ಕರ್ಬದ ಏತ್ ಒಂಜಿ 4-5 ವರ್ಷ ಆಂಡ ಕನತುದು. ಎನ್ನ ಮಾಮುನವ್ಲು 5 ವರ್ಷ, ಒಂಜಿ 10 ವರ್ಷ ದುಂಬುದಾಗೆ, 10-15 ವರ್ಷ ತಾನು ಕನತ್ತೆರ್ ಕಾವಲಿಗ್. ಅಂಚ ಅವು ಪೂರ ಕಾವಲಿ ಪೂರ ಎಂಚ ಉಂಡು ಪಂಡ ಕರ್ಬದನೆ ಎಂಚ ನೈಸ್ ಪಂಡ ಎಂಚ ಉಪ್ಪುನು ಪಂಡ ಅಂಚ ಉಪ್ಪುನು. ಪಂಡ ದೋಸೆಲ ಅಂಚನೆ ಆತೆ ಪೊರ್ಲು. ನಮ ಕಾವಲಿನ ಟ್ರಾಸಿ ದೀಂಡ ಉಂದು ಆಪುಜಿ. ನಮ ಈ ಜಾಗ್ರತೆ ಮಂತ್ ದೀಂಡ ಕಾವಲಿ ಏತ್ ವರ್ಷಲ ಬರ್ಪುಂಡು, ಏತ್ ಸೋಕುಲ ಲಕ್ಕುಂಡು. ನೀರ್ ದೋಸೆ ಇತ್ತೆ ನೀರ್ ದೋಸೆ ಪೂರ ಮೈಪುನ ಮಸ್ತ್ ಪೊರ್ತು ಮನ್ಪುಂಡು ದಾಲೇಜಿ. ನಮ ನೀರ್ ಮೈಪೋ ಬಾಯಿ ಮುಚ್ಚಿ ಒಂಚಿ ಪೂರ ದೆಪ್ಪು ಅಂಚ. ಬೊಕ ಲಕ್ಕ ಜಿನ ನಂಕಲ್ ಒಂಥರ ಕಿರಿಕಿರಿ ಆಪುಂಡು ಲಕ್ಕ ಜಿನ ನೀರು ದೋಸೆ ಪೂರ ಮನ್ಪುನಾಗ. ಅಂಚ ಇನ್ನೊಂಜಿ ಬಂದದ ದೋಸೆ ತೂಡು ಮಸ್ತ್ ಎಡ್ಡೆ ಆಪುಂಡು. ಎಂಕ್ ಎಂಕ್ ಸೋಕ್ ಆಪುಂಡು ಪಂಡ ನಮ್ಮ ಇಲ್ಲದ ಮಂತಲೆಕನೆ ಆಪುಂಡು. ಬೊಕ ಎಂಕ್ಲೆಗ್ ಮುಲ್ಪ ಮಂತುದು ಉರ್ದು ಪಾದ ಉರ್ದುಗ್ಲ ರೇಟ್ ಉಂಡುದಲ್ಲ, ರೇಟ್ ಇಜ್ಜಿಂದಾಲತ್ತು. ನಮ್ಮ ಇಲ್ಲಲೆ ಮನ್ಪುನಾಗ ದಾದ ಎಂಕ್ಲೆಗ್ ಒಂಜಿ ರಡ್ಡ್ ಜನಕ್ ಒಂಜಿ ರಡ್ಡ್ ರಡ್ಡ್ ದೋಸೆ. ಬೊಕ ಎಂಕ್ಲೆ ನಡುಟು ಪೂರ ದಾಲ ಒಂದು ಮಂತಿತ್ತುಂಡಲ ಒಂಚೂರು ದೆತ್ತುದು ಮೈಪೊಲಿ ಪಂಡದ. ಅಂಚ ಏಪಲ ಕನಪುಜಿ, ಏಪಂಡಲ ಒರ ಒಂಜೊಂಜಿ ಕನಪುನ ಒಂಚೂರು ಚೇಂಜ್ ಇಪ್ಪಾಡು. ಒರ ಒರ ನೀರು ದೋಸೆ ನೀರು ದೋಸೆ ಅಂದಾಗ ಮುಖ ಸಿಪ್ಪುನ. ಅಂಚ ಬೊಕ ಇಲ್ಲಡೆ ನಮಗಲಿಂತು ವನಸೆ ಮನ್ಪುನಿ ಕಾಂಡೆ. ಅಲ್ಲಿ ಟಿಫಿನ್ ನುಪ್ಪುಕೊಂಡು ಉಂಡಲ್ಲ, ಅಲ್ಲಿ ಕಾಂಡೆ ತಿಂದ್ರೆ ಪಂಡ ತಲೆ ತಿಂತಿದ್ದಿಲ್ಲ. ಅಲ್ಲಿ ಬಾಲೆ ಇರ್ದಿ ವನಸ್ ಮನ್ಪುನಿ. ಅಲ್ಲಿಗೆ ತಿಂದ್ರೆ ವಾ ಸ್ಪೆಷಲ್ ಮಂತನ ತಿಂದ್ರೆ ಮಂತ್ರ ಅಲ್ಲಿ ತಿಂತಿದ್ದೆ. ಅಲ್ಲಿ ಅಲ್ಲಿಗೆ ವನಸ್ ಮಂತ ಅಂದಾಗ ಓಲ ಆಪುಜಿ. ಅವು ದುಂಬುದ ವನಸು ಮಂತ ಮಂತದ ಅಲ್ಲಿಗೆ ಅಭ್ಯಾಸ. ಅಂಚ ವನಸು ಪುಡ್ದು ಇನ್ನು ತಿಂತಿದ್ದಲ್ಲ ಅಲ್ಲಿ. ಬೊಕ್ಕೊಂದಾದ ಪಂಡ ನಾನು ನಿಮ್ಮ ಮೊರೆ ನೇರ ಬಂದಿದ್ದೆ. ನಾನು ವಾರಡೊಂಜಿ ವಾರ ರಡ್ಡ್ ಅಂಚ ವೀಡಿಯೋ ಪಾಡುವ ವೀಡಿಯೋ ಪಾಡ್ನೆತ್ತು ಪಾಡುವ ಪಂಡ ಅಂಚನತ್ತು ಯಾನ್ ವೀಡಿಯೋ ಮಂತನ ಪಾಡೊಂದಿಪ್ಪ. ವೀಡಿಯೋ ಮಂತನ ಹೊರ ಹೊರ ದಾದ ವೀಡಿಯೋ ಮನ್ಪುನಿ ಅಂಚೊಪ್ಪುನು. ವೀಡಿಯೋ ಮನ್ಪ ದಾದನ ಬೇಲೆ ಬೇಲೆ ಬಿಸಿ ಬಿಸಿ ಅಂಚೊಪ್ಪುನು. ಪೊಲ್ಲರ್ ಇತ್ತನ ಹೊರ ವೀಡಿಯೋ ಮನ್ಪರ್ನೆ ಆಪುಜಿ. ಅಪ್ಪಗೆ ಎಂಕ್ ವೀಡಿಯೋ ಪಾಡ್ಯಾರ್ನೆ ಆಪುಜಿ. ಒಂಜಿ ವೇಳೆ ಯಾನ್ ವೀಡಿಯೋ ಮಂತ್ ನಿತ್ತನ ದಿನಲ ಪಾಡ್ಯಂಡಲ ಅಂಡ್ ಬೊಕ್ಕ ರಡ್ಡಿನ ವಾರ ಒಂಜಿ ಪಾಡ್ಯಂಡ ರಡ್ಡ್ ವಾರ ಬರ ಪಾಡ್ಯಂಡಲ ಅಂಡ್ ಅಂಚ ವೀಡಿಯೋ ಏಪಲ ಡೈಲಿ ಲಾಗ್ ಎನ್ ನಾನು ಪಂಡದ್ಲತ್ತು. ಡೈಲಿ ಉಂಡ ಡೈಲಿ ದೆತ್ತು ಪಾಡು. ಡೈಲಿ ಒಂಜಿ ಇಜ್ಜ ವಾರ ಒಂಜಿಲ ಪಾಡ ವಾರ ರಡ್ಡ್ ವಾರ ಒಂಜಿಲ ಅಂಚ ವೀಡಿಯೋ ಪಾಡು. ವೀಡಿಯೋ ಇತ್ತಲ್ಲ ತಾನೆ ಲೈಕ್ ನಾನು ಹೊರ ನಮಕ್ ಪೊಲ್ಲುನ ಪೂರ ಬಿಸಿ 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 ಇತ್ತಂದ ವೀಡಿಯೋ ದಂದೇಕ ಬರಿಯರ ಆಪುಜಿ. ಟೈಮ್ ದೆತ್ತೊಂಡು ಎಕ್ಲ ಮನ್ಪುನು. ನಮ್ಮ ವೀಡಿಯೋ ಮನ್ಪುನಲ್ಲ ಮಸ್ತ್ ಕಷ್ಟ ಆಪುಂಡು ಪಂಡ ಎಡಿಟ್ ಮನ್ಪುನ ಅವಾಡ್ ಒಂಜಿ ವೀಡಿಯೋ ಮನ್ಪುನ ಜಾತೆ ದಾದ ವೀಡಿಯೋದ ಐತ ಒಂಜಿ ಬಗ್ಗೆ ಮನ್ಪುನಲ್ಲ ಅಂಚ ಆಪುಂಡು. ಓಕೆ, ನೆಕ್ಸ್ಟ್ ವೀಡಿಯೋ ತೂಕ. ಬಾಯ್. ಏರೇನೆ ವೀಡಿಯೋ ಫಸ್ಟ್ ಟೈಮ್ ತೂನುಲ್ಲ ರಗ್ಲನ್ ಸಬ್ಸ್ಕ್ರೈಬ್ ಮಂತದ ವೀಡಿಯೋ ತುಲೆ. ಅಂಚನೆ ಒಂಜಿ ಲೈಕ್ ಕೊರ್ದು ವೀಡಿಯೋ ತುಲೆ. ಲೈಕ್ ಒಂಜಿ ಫಸ್ಟ್ ವೀಡಿಯೋ ತೂಪುನಗ ಒಂಜಿ ಲೈಕ್ ಕೊರ್ಲೆ. Okay, bye.